ಹಲೋ ಎಂಚೊಲ್ಲಾರು ಮಾತಾಡ್ಲ ಇಂದು ತೊಟ್ಟಿಲ್ ಬಾಲೆ ಬತ್ತನ ಮನತನಿದ ವಿಡಿಯೋ ಎಂಕ್ಲು ಮಾತ ದೇವಸ್ಥಾನಗಲು ಬಿದ್ದಾರ್ದ ಇನ್ನ ಹಸ್ಬೆಂಡ್ನ ಇಲ್ಲದ ಗ್ರಾಮ ದೇವಸ್ಥಾನಗ ಪೋಂದುಲ್ಲ ಅಂಚ ಮನದನಿ ಹಸ್ಬೆಂಡ್ ರಜೆ ಇಟ್ಟಿರು ಅಂಚ ಯಾನಿ ರೆಂಚಲ ಉಲ್ಲಾರತ ನಮ್ಮ ದೇವಸ್ಥಾನಗ ಪೋದು ಬರ್ಕಂದು ಪಂಡೆ ಅಂಚ ಐತೆ ಪೋಂದುಲ್ಲ ಇಂದು ಪಂಡ ಬಾಲೆಗ್ ಪಂಡನ ಇಂದು ಇತ್ತಂಡು ಪೂಜೆ ಕೊರಿಯರ್ ಇತ್ತಂಡು ದೇವಸ್ಥಾನಡ್ ಬೊಕ ಬೈಕೆದಪಗ ಪಂಡನ ಮಾತ ಹರಕೆ ಇತ್ತಂಡು ಅಂಚೈನೇಟ್ ಪೋಯಿ ಇಂಚಲ್ಲ ಮಾತೆಲ್ಲ ಉಲ್ಲೇರ ತಾಂಡದು ಅಂಚ ಪಿದ್ದಾರ್ದ ಜೋಕುಲು ಅತ್ತೆಗೆನ ಜೋಕುಲು ಉಲ್ಲೇರು ಬೊಕ ಒಂಜಿ ಚಿಕ್ಕಮ್ಮನ ಮಗೆ ಎಲ್ಲ ಉಲ್ಲೆ ಬೊಕ ಅಮ್ಮಲ್ಲ ಉಲ್ಲೇರು ಅಮ್ಮ ಪೋಪುನಾರು ಅಂಚ ದೇವಸ್ಥಾನಗ್ ಪೋದು ಬುಕ್ಕ ಪೋಲಿ ಅಮ್ಮ ಅಂಡದ ಅಮ್ಮ ಎಲ್ಲ ಉಂಟದೆ ಅಂಚ ಇತ್ತೆಂಕ್ಲು ಪೋಂದುಲ್ಲ ಇಲ್ಲಲ್ದು ಪಿದಾಡ್ನಾಗನೆ ವೀಡಿಯೋ ಮನ್ಪೋಡು ಅಂಡದು ನೆನ್ತೊನಿತ್ತೆ ಆಯ್ಜಿ ಐದು ಬುಕ್ಕ ಗಾಡಿ ಕುಲ್ಲು ಹಿಡಿದು ಬುಕ್ಕ ಅತ್ತಿಗೆ ನಮ್ಮ ಗಟ ಕೊರಿಯೆ ಒಂದು ಮೊಬೈಲ್ನ ವೀಡಿಯೋ ಮನ್ಪು ಬಂದು ಪಂಡ ಇಂಕ ಬಾಲೆನ್ ಪತ್ತು ಇಂಕ ವೀಡಿಯೋ ಮನ್ಪೇರ ಆಪು ಜೊತೆ ಅಂಚೈನೇಟ್ ಅಂಚ ಇತ್ತ ಎಂಕ್ಲು ಆಲ್ಮೋಸ್ಟ್ ಎತ್ತೊಂದು ಬತ್ತ ಅಂಚ ಏನ ವಿಡಿಯೋ ಇಷ್ಟ ಬಂದಿತ್ತನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಎನ್ನ ಚಾನಲ್ಗೆ ನಿಕ್ಲು ಪುಸ್ತದಿತ್ತನೆ ಅಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಈ ವಿಡಿಯೋಡು ಎಂಕ್ಲಿಗೆ ದೇವಸ್ಥಾನಕ್ಕೆ ಹೋದು ಎಂಚಿನ ಮಾತ ಆಂಡು ಬಂದು ಐನ್ ಮಾತ ಈ ವಿಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮನ್ತೊಂದೆ ತೂಲೆ ಇಷ್ಟ ಅನ್ನಂಡ ಲೈಕ್ ಮನ್ಪುಲೆ. ದೇವಸ್ಥಾನಕ್ಕೆ ಪೋಪುನ ಅರ್ಜೆಂಟ್ ಮನ್ಪೆರ ಬೊಕೊಂಜಿ ರೀಸನ್ ಇತ್ತಂಡು ಇಂಚಿನ ಪಂಡ ಒರ ತೊಟ್ಟಿಲ್ ಬಾಲ್ಯ ಬತ್ತನ ಹಿಡ್ದುಕ ಪೆರ್ಪ ಒರ ಅಮ್ಮನ ಇಲ್ಲಡೆ ಪೋದು ಒಂಜಿ ದಿನ ಉಂತದು ಪೆರ್ಪ ಬರ್ಪುನ ಅಂಚಿನ ಕ್ರಮ ಇತ್ತನ್ ಉಂಡು ಐನ್ ಮನ್ಪೆರ ಪಂಡ ಎಂಕ್ಲು ಇಲ್ಲಲು ಬೇಲೆ ಮನ್ಪೆರ ಉಂಡು ಅಂಚೈನೇಟು ಚೂರು ಅರ್ಜೆಂಟ್ ಬತ್ತನೆ ಅಂದೆಕ್ ದುಂಬುದ ವಿಡಿಯೋ ನಿಕ್ಲೆಡ ಪಂಡದಿತ್ತೆ ಅವೇ ನಾನೈತೆ ಮಾಡದಿಪ್ಪುನೆ ಮನ್ಪುನೆ ಅಂಡದು ಡಿಸೈಡ್ ಅಂತದೇರು ಅಂಚೈನೇಟು ಪೆರ್ಪೊರ ಎಂಕ್ ಇಲ್ಲಡೆ ಪೋದು ಬರಿಯರೆ ಆಪುಜಿ ಐಕ್ ಬೋರ್ಡದು ಅವಲ ಒಂಜಿ ರೀಸನ್ ದೇವಸ್ಥಾನಗ್ ಪುಣ್ಣಂಡ ಆ ಶಾಸ್ತ್ರ ಆಡಿಂದು ಆಪುಂಡು ಪಂಡ ಇಲ್ಲಡೆ ಪೋಪುನಲ್ಲ ದೇವಸ್ಥಾನ ಪೋದು ಬರ್ಪುನಲ್ಲ ಒಂಜೆ ಲೆಕ್ಕಗೆ ಅಂಚೈನೇಟ್ ಐಕ್ಲ ಅವಲ ಒಂಜಿ ರೀಸನ್ ಎಂಕ್ಲು ದೇವಸ್ಥಾನಗ್ ಈತ ಅರ್ಜೆಂಟ್ ಬರಿಯರೆ ಅಂಚ ಬುಕ ಬತ್ತಂದೆ ಅವೇ ಎಂಕ್ ಇಲ್ಲಡೆ ಪೋವಂದೆ ಅನ್ ಬತ್ತೆ ಇತ್ತನ್ನಂಡ ಎಂಕ್ ಊಡೆಲ್ಲ ಪೋಯರ ಆಪುಜಿ ಅಂಚಿನ ಒಂಜಿ ಕ್ರಮ ಉಂಡು ಐಕ್ ಬೋಡದು ದೇವಸ್ಥಾನಗ್ ಬತ್ತನೆಂಡ ಪಂಡ ದಾಯ ಬೋಡದು ಪಂಡ ಅವೇ ಒಂತೆ ದಿನದ ಗ್ಯಾಪ್ ನನ್ನ ಬಿಸು ಉಂಡು ಬಿಸುಕ್ಕು ಅವೇ ದೂರ ಪೋಯ್ಜಿನಲ್ಲ ಅತ್ತಿಗೆ ನಿಲ್ಲಡೆಲ್ಲ ಪೋಡಾಪುಂಡು ಐಕ್ ಅಂಚೈನೇಟ್ ಒಂದು ಅವೆಲ್ಲ ಒಂಜಿ ರೀಸನ್ ಬುಕ್ಕ ಒಂದು ದಿನ ಕರೆಂಡ್ ಐತೆ ಎಂಕ್ಲು ಈ ಮುಲ್ಪದ ಗ್ರಾಮ ದೇವಸ್ಥಾನದ ಜಾತ್ರೆ ಶುರು ಆಪುಂಡು ಜಾತ್ರೆ ಶುರು ಅನ್ನಂಡ ಇಂಕ ಓಡೆಲ್ಲ ಪಾಯರ್ ಆಪುಜಿ ಅಮ್ಮನೆಲ್ಲಡೆಗೆ ಬುಕ್ಕ ಪೋಪನೆ ಅವು ಮನ್ಪೇರ್ಲ ಆಪುಜಿ ಅಂಚೈನೇಟ್ ಮಾತೆಕ್ಲ ಒಂಜಿ ಸೊಲ್ಯೂಷನ್ ಅದು ದೇವಸ್ಥಾನಗೆ ಪೋದು ಬರ್ಕ ಬಂದು ಡಿಸೈಡ್ ಮಂತ ಅಂಚೈನೇಟ್ ದೇವಸ್ಥಾನಗೆ ಪೋದು ಬರಿಯರನ್ ಬತ್ತದ ಅಂಚೈತೆ ಮೂಲ ಎಂಕ್ಲು ದೇವಸ್ಥಾನ ರೀಚ್ ಆತ ಯಾನು ಈ ಮರ್ಮ ಎಂಚಿನ ಮಾತ ವೀಡಿಯೋ ಮಂತದೆ ಬಂದು ಯಾನ್ ಇತ್ತೇನೆ ತೂ ಅಂತಲೇ ಪಂಡ ಎಂಕ್ ಗೊತ್ತು ಜಾ ಎಂಚ ಮಾತ ವೀಡಿಯೋ ಮಂತದೆ ಬಂದು ಒಂದು ಎಡಿಟ್ ಅನ್ಪುನಾಗಡೆ ತೂ ಒಂದಲ್ಲೇ ಬಾರಿ ಶೋಕು ವೀಡಿಯೋ ಮಂತದೆ ಎಂಗೆ ಖುಷಿ ಆವಂತಂಡೆ ಯಾನು ವೀಡಿಯೋ ಮಂತದ್ದು ನಾನು ಲೇತು ಸೊ ಕಡೆ ವೀಡಿಯೋ ಮಂತದ್ದು ಇತ್ತದು ಬಾಯೆ ಅಂಚ ಯಾನ್ ಬಾಲೆನ್ ಪತ್ತೊಂದು ಬೇಕ ಪೋಯೆ ಪಂಡ ಒಂಚೂರು ದೊಂಬು ಪೂರ ಇತ್ತೆ ದೊಂಬು ತಡಯರ ಆಪುಜಿ ಅಂಚ ಬೇಕ ಉಲಾಯ್ಬೋದು ದೇವರೇ ಸುತ್ತು ಬತ್ತದು ಚುರ್ಕುಲ್ಲೊಲಿ ಆತ ಪಂದು ಬಾಲೆನ್ ಜೆತ್ತಿ ಇತ್ತಲ್ಲ ಎಂಕ್ಲು ಬನ್ನಾಗ ಅಂಚ ಐತೆ ಎಂಕ್ಲು ದೇವಸ್ಥಾನದ ಉಲಾಯಿ ಪೋಂದುಲ್ಲ ಐತೆ ಮೂಲ ಸುತ್ತು ಬರೋಂದುಲ್ಲ ತುಲೆ ಭಯಂಕರ ದೊಂಬು ತಡೆಯರ ಪುಜ್ಜಿ ನಮ್ಮನೆ ದೊಂಬು ಇತ್ತೆ ಅವೇ ಈ ಸಲ ಒಂಚೂರು ಜಾಸ್ತಿ ಉಂಡುಗೆ ದೊಂಬು ನ್ಯೂಸ್ ಪೂರ ಬರೋಂದುಂಡು ಮಾತೆರ್ಲ ಜಾಗ್ರತೆ ಮಂತೊಲ್ಲೆ ಆಯ್ನಾತ್ ಜಾಸ್ತಿ ನೀರು ಪರೋಂದಿಪ್ಪುಲೆ ನೀರು ಒಂಜಿ ಬಗ್ಗೆ ಕಮ್ಮಿ ಮನ್ಪೊಡ್ಚಿ ನೀರಿಂದತ್ತು ಜ್ಯೂಸ್ ನೀರನ್ನು ಲಿಕ್ವಿಡ್ ಟೈಪದ ಮಾತೆಲ್ಲ ಜಾಸ್ತಿ ಇದೆ ತೊಲ್ಲೆ ವಾ ಟೈಪ್ಡ್ಲ ಅವು ಜ್ಯೂಸ್ ಆದಿಲ್ಲ ತಂಡ ಇಂಚಿನಂಡಲ್ಲ ಗಂಜಿ ನೀ ತೆಲ್ಲಿ ಬರ್ಪಣೆ ಅಂಚ ಮಾತ ಇಂಚಲ್ಲ ಅವು ಲಿಕ್ವಿಡ್ ಟೈಪದ ಆಹಾರ ಜಾಸ್ತಿ ಇದೆ ತೊಲ್ಲೆ ಈ ಕ್ಲೈಮೇಟ್ಗೆ ನಮಕ್ ಅವೇ ಎಡ್ಡೆ ಅಂಚೈತೆ ಮೂಲೆಂಗ್ಲ ಸುತ್ತು ಬತ್ತದ ಮೂಲು ಕುಲ್ಲೊಂದ ಅದು ಬಡ್ದಲಾಯಿ ವೀಡಿಯೋ ಮಂತ ಒಂದುಲ್ಲೆ ಯಾನ್ ಚೂರು ಇಂಚ್ ಸೈಡ್ ಬತ್ತು ಕುಲ್ಲೆ ಬಂಡ ಫ್ಯಾನ್ ದಡಿಟ್ಟು ಬಾಲೆ ಜೆತ್ತದಿತ್ತಲ್ಲತೆ ಅಂಚೈನೇಟ್ ತುಲೆ ಬಾಲೆಗೆ ನಿದ್ರೆ ಇತ್ತೆಲ್ಲ ಲಕ್ಕತಿ ಚಾಲು
ಎನ್ನ ಮರ್ಮಯನ ವಿಡಿಯೋಗ್ರಫಿ ಏನು ಚಾತನಂಡ ಅದು ಕಮೆಂಟ್ ಮಂತ ತಿರ್ಪಾಲೆ ಬಾರಿ ಶೋಕುಡೆ ವಿಡಿಯೋ ಮಂತದೆ ಎಂಕ ಓಲ್ಲ ಕಟ್ ಮನ್ಪುಣಂಚಿನ ಒಂದು ಇಜ್ಜಾಂಡು ಎಕ್ಸ್ಟ್ರಾ ಅಂದಂಡದು ಪೂರ ದಾಲ ಇಜ್ಜಾಂಡು ಆಯ್ ವಿಡಿಯೋ ಮಂತ ನೀನು ನಾನು ಅಂಚೆನೆ ಪಾಡ್ದೆ ಅಂಚ ಇತ್ತೆ ಮುಲು ಪೂಜೆಗೆ ಆಂಡ್ ಅಂಚ ಜನ ಜಾಸ್ತಿ ಇಜ್ಜಾಂಡು ವಾರದ ಇಡೇತೆ ಅಂಚ ಏನಿಟ್ಟು ಜನ ಕಮ್ಮಿ ಸಾಧಾರಣ ಈ ದೇವಸ್ಥಾನದ ಎಂಕಲ ಊರ್ದ ದೇವಸ್ಥಾನದೆಲ್ಲ ಕತ್ತಿ ಈ ದೇವಸ್ಥಾನ ಜನ ಬರ್ತೀರು ಅನ್ನ ಇನ್ನಿತ ವಾರದಿದೆ ಮಧ್ಯಾಹ್ನದ ಪೂಜೆ ಅಂಚ ಏನಿಟ್ಟು ಜನವಂತೆ ಕಮ್ಮಿ ಅಂಚ ಎಲ್ಲ ಗಂಟೆ ಪಟ್ಟೊಂದು ಲ್ಯಾಪೆ ಸೈಡ್ ಹಸ್ಬೆಂಡ್ ಬಾಲೆನ್ ಪತ್ತೊಂದು ಇತ್ತೀರು ಅಂಚ ಇತ್ತು ಪೂಜೆ ಆಯ್ತು ಇಂಕಲ ಇಪ್ಪು ಸೈಡ್ ಬತ್ತು ಕುಲ್ಯ ಪೆರ್ಪ ಪೆರ್ಪೆತ್ತೇನ ನಾಲ್ಪ ಮಲ್ಲರಾಯಿ ಅಪ್ಪೆನ ಒಂಜಿ ಪೂಜೆ ಲಾಯರ ಉಂಡು ಈ ದೇವಸ್ಥಾನದ ಒಂದು ವೈಶಿಷ್ಟ್ಯ ಒಂದು ಇಂಚಿನ ಪಂಡ ದೈವ ಗುಲ ಮೂಲ ಉಲೈ ದೇವಸ್ಥಾನದ ಉಲೈಡೆ ಉಲ್ಲೈನೆ ಅಂಚ ಒಂಜಿ ವೈಶಿಷ್ಟ್ಯ ಈ ದೇವಸ್ಥಾನದ ಮುಲೈ ಪಿರಹುಗುಲ್ಲದ ವೀಡಿಯೋ ದೆತ್ತೊಂದುಲ್ಲೆ ಅಂಚ ಐನೆಟ್ ಒಂಚೂರು ಬ್ಲ್ಯಾಕ್ ಬತ್ತದಂಡು ಎಂಕ್ ಐನ ಕಟ್ಟನ್ಪೆರ ಮನಸ್ಸತ್ತಿಜಿ ಎಡಿಟ್ ಅನ್ಪುನ ಕಟ್ಟನ್ಪುಗನ್ ಮನಸ್ಸತ್ತಿಜಿ ಕೆಂಪ ಆರ್ದೆ ಏನು ಅವು ಬಾಲಿನ ಫೋಕಸ್ ಮಂತೊಂತೆ ಅಂಚೈತೆ ಮೂಲ ಎಂಕ್ಲ ಪ್ರಸಾದ ಎತ್ತೊಂದುಲ್ಲ ಅವೇ ಎಂಕ್ಲು ಸರ್ವ ಸೇವೆ ಮನ್ಪದಿತ್ತ ಬಾಲೆದ ಪುತರಡು ಅವೇ ಬ್ಯಾಕೆದ ಪಗ ಪಂಡನಲ್ಲ ಬೊಕ ಮೆರನೆನೆ ತಿತ್ತೆರಿಗೆ ಮನ್ಪವಡು ಬಂದು ಅಂಚ ಐನೆಟ್ ಮೊಳಿತೆ ಭಟ್ರು ಒಂದು ಪ್ರಾರ್ಥನೆ ಮಂತದ ಪ್ರಸಾದ ಕೊರೊಂದುಲ್ಲೆರು ಈ ಪೊರ್ತುಗು ಬಾಲೆ ಲಕ್ಕದಿತ್ತಲ್ಲ ಇದಕ್ಕೆ ಎಚ್ಚರಿಗೆ ಆತಂಡಲ್ಲಿಗೆ ಅಂಚ ಬುಕ ಜಾಸ್ತಿ ಇಂಚ ಪೂರ ಪತ್ತೊಂದು ಪೋದ ಅಭ್ಯಾಸ ಇಜ್ಜತೆ ಅಂಚೆನಿಟ್ಟು ಒಂಚೂರು ಕಿರಿಕಿರಿ ಬುಕ ಸಿಕ್ಕಿಲ್ಲತೆ ಭಯಂಕರ ಅಂದು ಆಪುಜಿ ಅಂಚ ಒಂದು ತುಳ್ಳೆ ದೇವಸ್ಥಾನ ಯಾನು ದೇವಸ್ಥಾನವು ಪಂಚಲಿಂಗೇಶ್ವರ ದೇವಸ್ಥಾನ ಅಂದು ಶಿವದೇವೇರ್ನ ಎನ್ನ ಹಸ್ಬೆಂಡ್ ಶಿವದೇವೇರ್ನ ಮಲ್ಲ ಭಕ್ತಿ ಅರೆಗೆ ಭಯಂಕರ ಅಂದು ಅಂಚ ಬುಕ ಗ್ರಾಮ ದೇವಸ್ಥಾನ ಗ್ರಾಮದ ದೇವೇರ್ಲ ಅಂಚ ಬುಕ್ ಇಂಚಿನ ಪಂಡ ಇಂಕ್ಲೆ ಪ್ರತಿ ಸತಿ ಸೋಮವಾರ ಮುಲು ಒಂದು ಹಾಕೊಂಡು ಪ್ರತಿ ವಾರ ಭಜನೆ ಹಾಕೊಂಡು ನೈಟ್ ದುಮ್ಮತ್ತೆ ಎಲ್ಲ ಬರೋನಿತ್ತೆ ಹಸ್ಬೆಂಡ್ನೊಟ್ಟಿಗೆ ಹಸ್ಬೆಂಡ್ಗೆ ದುಂಬೆ ಅಭ್ಯಾಸ ದೇವಸ್ಥಾನ ಭಜನೆಗೆ ಬರ್ಪುಣವು ಎಲ್ಲ ಬರೋನಿತ್ತೆ ಅಂಚ ನೈಟ್ ಎಂಕಿ ದೇವಸ್ಥಾನ ಕಂಫರ್ಟ್ ಓಡೆ ಬರ್ಪುಣ್ಣ ಇಂಚೆ ಪೇರ್ಲ ಅಂಚ ಮತ್ತೆ ಮುಲು ಮನಸ್ಸಿಗೆ ಬತ್ತೆ ಯಾನು ಪಂಡ ಹಸ್ಬೆಂಡ್ ಪೂರ ತುಂಬೆ ಮನಸ್ಸು ಅಂತೀರು ಬಾಳೆ ಬೀಳ್ತೊಂತಲ್ಲ ಅಂಚೆ ಯಾನು ಫೀಡ್ ಅಂತಾರೆ ಅಂದು ಪೋಯೆ ಅಂಚ ಯಾನು ಲಾಸ್ಟ್ಗೂ ಮನಸ್ಸಿಗೆ ಏರ್ಲಜ್ಜೇರು ಮಾತೇರ್ನಲ್ಲ ಮನಸ್ಸು ಅದು ಪೂರ ಪೋತೇರು ಎಂಕ್ಲು ಮಾತ್ರ ಉಳ್ಳೈನೆ ಅಂಚ ಇತ್ತೆ ಯಾನು ಮನಸ್ಸು ಮನ್ಪೇರ ಬತ್ತೆ ಇಂಕ ಮನಸ್ಸು ಬಲ ಸೇರ್ಲ ಜನ ಇಜ್ಜಂಡು ಬೊಕ ಬೇರೆ ಒಂಜಿ ಬತ್ತೇರು ಇಜ್ಜನೆ ಯಾನೆ ಬಲಸು ನೋಡಂಡು ಜನ ಅತ್ತೇನು ಬೆಲಸೊಂದು ಎಲ್ಲ ತೊಂದರೆ ಇಚ್ಚಂಡು ದಯಪಂಡ ಇಂಕ ಅವೇನು ಪಂಡೈತೆ ಇಂಕ ಕಂಫರ್ಟ್ ಈ ದೇವಸ್ಥಾನ ದಯಪಂಡ ಯಾಪಲ್ಲ ಬರೋಂದಿತ್ತ ಇಂಕ್ಲು ಅಂಚೆನಿಟ್ಟು ಮಾತೆರೆಗ್ಲ ಪರಿಚಯ ಉಂಡು ಮಾತೆಲ್ಲ ಪತ್ತನ ಪೂರ ಮಂತಿದ್ದುಲ್ಲೇರು ಮೂಲು ಒಂದು ಒಂಜಿ ಎಲ್ಲಿಯ ಮರ್ಮ ಎಲ್ಲ ಬುಕ ಮೆಗ್ಗಿ ಎಲ್ಲ ಪಂಡ ಚಿಕ್ಕಮ್ಮನ ಬಗ್ಗೆ ಪಂಡೆ ತಾಯಿ ಅಕ್ಲು ಮನಸ್ಸದು ಬಟ್ಟಲು ದೆಕ್ಕದು ಬರೋಂದಿತ್ತೀರು ಇತ್ತೆ ಯಾನ ಮೂಲು ಮನಸ್ಸು ಮಂತೊಂದುಲ್ಲೆ ಅವಳು ಒಂಜಿ ಪರಿಚಯದಾರ ಬರ್ತದು ಪಾತೆರ ಒಂದು ಇತ್ತೀರು ಇಂಕಲ ಊರ್ದಾರೆ ಇಂಚ ಬತ್ತು ಪಾತೆರ ಉಂತೇರು ಇಂದು ಆ ದೇವಸ್ಥಾನ ಉಲ್ಲೈನ ಬಸವೆ ಜಾತ್ರೆದ ಟೈಮಡ್ ಮತ್ತ ನೀವು ಮನ್ಪೇರು ಪಿರೈ ಬಿಟ್ಪೇರು ಅಂಚ ಜೋಕುಲು ಪೋದು ನಾನು ತೊಂದಿತ್ತೇರು ಇಂದು ದೇವಸ್ಥಾನದ ಎದುರು ಸೈಡ್ ಒಂದು ಇಂಟರ್ಲಾಕ್ ಪೂರ ಪಾರದ ಬಾರಿ ಶೋಕಾತನ ಅದು ಪೂರ ರೀಸೆಂಟ್ ಅದೇ ಆಯಿನೆ ಇಂಟರ್ಲಾಕ್ ಮಾತ ಶೋಕಾತನಿತ್ತೆ ಮಾತ ಅಂಚ ಭಯಂಕರ ದುಂಬು ತೂಲಿ ಜೋಕುಲು ಮತ್ತು ಪಿದೆ ಬತ್ತಿತ್ತೇರು ಯಾನೆ ಆಪಲ್ಲಿ ಜೋಕುಲು ಇಲ್ಲ ಇತ್ತನೆಂಡಕ್ಲೇನು ಪಗೆಲ್ ಪಿದೆ ಬರ್ರೆ ಬುಡಿಯರ್ನೆ ಇಜ್ಜಿ ಪಂಡ ನಿಖಿಲ್ ಅಂಚನೆ ಜೋಕ್ಲಿನ್ ಮಾತ ಈ ದುಂಬುದ ಪೊರ್ತುಗು ಪಿದೆ ಪಾಯರ ಬುಡುರ್ಚಿ ಎಂಚಿನಲ ಅವು ಪನಿಯರ ಆಪುಜಿ ಅಂಚ ಬುಕ್ಕ ಜೋಕ್ಲಿನ್ ಮಾತ ನಿಕ್ಲೆ ಜೋರು ಅಂತದ್ದು ಅತ್ತು ರಡ್ಡು ಪೆಟ್ಟು ಕೊರ್ದು ಹಂಡಲ್ಲ ಸರಿ ನೀರು ಪರ್ಪಲೆ ಒಂಜಿ ಬಾಟ್ಲ್ ಮಾತ ನೀರು ದಿಂಜದ್ ಕೊರ್ಲೆ ಅಪ್ಪಗ ಬತ್ತದ ಪರ್ಪು ಲೆಕ್ಕ ಪೂರ ಮನ್ಪಲ್ಲೆ ಜೋಕ್ಲೇನು ಒಂದಿಜ್ಜಿನಂಡ ಜೋಕ್ಲಂತೂ ಕೇನೇರು ನೀರು ಪರ್ಲೆಂಡದು ನಮ್ಮ ಪಂಡದ ಬುಡ್ನೆಂಡ ಅಕ್ಲಂತೂ ಕೇನೇರು ಅಕ್ಲ ಮೂಕುಡು ಪತ್ತದಲ್ಲ ನೀರು ಬರ್ಪ ಹೊಡು ಅಂಚಿನ ದೊಂಬು ಉಂಡು ಅಂಚ ಬೊಕ್ಕ ಈ ದೊಂಬುಗೆ ಈ ಒಂದು ಬೆಗರ್ ಸೆರೆ ಅಂಚಿನ ಮಾತ ಗುರಿಯರ ಸ್ಟಾರ್ಟ್ ಆಪುಂಡು ಅಂಚ ಜಾಗ್ರತೆ ಮನ್ಪಲೆ ಆಯ್ನಾದ ಜೋಕ್ಲೇನು ಪ್ರಾಯದಕ್ಲೇನು ಮಾತ ಜಾಗ್ರತೆ ಮನ್ಪಲೆ ಅಂಚ ಯಾನಿತ ಮೂಲು ವನಸ್ ಮಂತೊಂದು ಉಲ್ಲೆನ ವನಸಾತಜಿ ಅಂಚ ಮಾಮಿ ಬಾಲೆನ್ ಪತ್ತೊಂದು ಉಲ್ಲೇರು ಅಂಚ ಇಂಕ ನೀರು ಬೋರ್ಡು ಪಂಡ ಅಂಚ ಎನ್ನ ಎಲ್ಲಿಯ ಮರಮೆ ನೀರು ಪತ್ತೊಂಬರ್ರೆ ಪೋಯಿ
ಅಂಚೆ ಎನ್ನಿತ ವನಸಾಂಡ್ ಅಂಚೆ ಎಂಕ್ಲು ನಾನು ಪಿದ್ದಾಡ್ನೆ ಎಂಕ್ಲು ಬತ್ತನ ಗಾಡಿ ಬರುಡಾತೆ ಎಂಚ ಆರ್ ಪಂಡಿತೀರು ಎಂಕ್ ಫೋನ್ ಅನ್ಪುಲಿ ನಿಕ್ಲ ವನಸಾಯಿ ನೆಡ್ದಕ್ಕ ಫೋನ್ ಅನ್ಪುಲಿ ಪಂಡಿತೀರು ಅಂಚೆ ಎತ್ತೆ ನಾನು ಬರುಡಾತೆ ಅಂಚ ಹಸ್ಬೆಂಡ್ ಪಂಡೇರು ಮೂಲು ಉಂತೆರ ಪುಜಿ ನಮ್ಮ ಪಿದೆ ಮರ ತಡಿಟ್ಟು ಮೀನಿ ಒಲ್ಲ ಉಂತಗ ಒಂಚೂರು ತಂಪಾಪುಂಡತ ಅಲ್ಪ ಅಂಡ ಅಂದದ್ದು ಪಂಡೇರು ಅಂಚ ಮುಳ್ಳು ಅಲ್ಲ ಅಮ್ಮಲ ಪಿರಾವಡ್ದು ಬರೋಂದಿಲ್ಲ ಅಂಚ ಮೂಲ್ತುಲ್ಲೆ ಎಲ್ಲಿಯ ಮರಬೆ ಬಾಲೆಗೆ ದೊಂಬಾಪುಂಡದು ಆಟವೆಲ್ಲ ಪಾಡೊಂದುಲ್ಲೆ ತರೆಕ್ ಒಂದು ಅವೇ ಜೋಕ್ಲಿಗೆ ಖುಷಿ ಆಪುಂಡು ಎಂಕ್ ಆಕ್ಲಿ ಇತ್ತನಿಟ್ಟು ಎಂಕ್ ಹೆಲ್ಪ್ ಆವುಂತುಂಡು ಅಂದು ಅಕ್ಲು ಬಾಲ್ಯದೊಟ್ಟಿಗೆ ಪೂರ ಗೊಬ್ಬೊಂದು ಪತ್ತೊಂದು ಪೂರ ಪೇರ ಇಂಕ್ ದಾಯ್ತಲ್ಲ ಬೇಲೆ ಅನ್ಪೇರ ಅಂತ ಎನ್ನ ಬೇಲೆ ಇಂಚಿನಲ್ಲಿ ಇತ್ತನ ಮನ್ಪೇರ ಪೂರ ಹಿಂಗೆ ಭಾರಿ ಹೆಲ್ಪ್ ಆಕ್ಲಿ ಜೋಕ್ಲಿನೊಟ್ಟಿಗೆ ಬಾಲ್ಯದೊಟ್ಟಿಗೆ ಗೊಬ್ಬೊಂದು ಪತ್ತೊಂದು ಪೂರ ಇಪ್ಪೇರು ಅಂಚೆ ತೆಂಕ್ಲು ಅಲ್ಪ ಮರ ಉಂಡ ತೈನ ಇಟ್ಟು ಚೂರು ಉಂತಗ ತಂಪು ಗಾಳಿ ಬರ್ಕೊಂಡದು ಇತ್ತ ಪೋಂದಿಲ್ಲ ಅಂಚ ಇಜ್ಜಿಂಡಲ್ಲ ಮರ ತಗಿಟ್ಟು ಅಂತ ಒಂಚೂರು ನೆಮ್ಮದಿಯಿಂದ ತೋಜುಂಡು ಇಜ್ಜಿಂದ ಈ ಫ್ಯಾನ್ದ ಗಾಳಿ ಪೂರ ಬೆಚ್ಚಗೆ ತಡೆಯರ ಪುಚ್ಚಿ ಅಂಚ ಮೂಲೊಂಚೂರು ಒಂಥರ ಕಾಡದ ಆ ಟೈಪ್ ಉಳ್ಳೇನೆ ತಂಚೆನಿಟ್ಟು ಚೂರು ಜಾಸ್ತಿ ತಂಪು ಗಾಳಿ ಬರೋಂದಿತ್ತಂಡು ಅಂಚ ಮಾಮಿ ಬಾಲಿನ ಪತ್ತೊಂದಿರು ಬೊಕ ಈ ಫೀಡ್ ಮನ್ಪುನ ಅಮ್ಮ ನಕ್ಲೆಗ್ ಎನ್ನೊಂಜಿ ಸಜೆಷನ್ ನಿಕ್ಲು ಐನಾತ್ ಜಾಸ್ತಿ ನೀರು ಪರ್ಲೆ ನೀರು ಇಜ್ಜಿನೆಲ್ಲ ಪರೋಡು ಫೀಡ್ ಅನ್ಪುನಕ್ಲೆ ಒಂದು ಈ ಐರ್ದಲ ಜಾಸ್ತಿ ನಿಕ್ಲು ನೀರು ಪರ್ಲೆ ನಿಕ್ಲ ನೀರ್ದ ಅಂಶ ಬಾಲೆಗೆಲ್ಲ ಫೀಡ್ದ ಮೂಲಕ ಪೋಪುಂಡತೆ ಬಾಲೆಗೆಲ್ಲ ನೀರ್ದ ಅಂಶ ಜಾಸ್ತಿ ಬೋರ್ಡ್ ಹಾಪುಂಡು ಅಪ್ಪಗಪ್ಪಗ ಫೀಡ್ ಮಂತೊಂದಿಪ್ಪುಲೆ ಬೊಕ ಅವೇ ಜೋಕ್ಲಿಗ್ ಪಂಡ ಅಪ್ಪ ನಮಕೆಂಚ ಬಾಜೆಲ್ಲ ಒಂದಿಪ್ಪ ಅಂಚೆನೆ ಅಕ್ಲೆಗೆಲ್ಲ ಒಂದಿಪ್ಪುಂಡತೆ ಅಂಚೆಂಡಿಟ್ಟು ಅಕ್ಲೆಗೆಲ್ಲ ಅಪ್ಪಗಪ್ಪಗ ಫೀಡ್ ಮಂತೊಂದು ಇಪ್ಪುಲೆ ಒಂದು ದಿಂಜತ್ ಚೂರು ಅಂಚನೆ ಫೀಡ್ ಮಂತೊಂದು ಇಪ್ಪುಲೆ ಬೊಕ ಇಂಚಿನ ಪಂಡ ಹೀಟದ ಇಂಚಿನ ಫುಡ್ ಮಾತ ಕಡಿಮೆ ದೆತ್ತೊಲ್ಲೆ ಈ ಕೋರಿ ತಿನ್ಪುನ ಪೂರ ಕಡಿಮೆ ಮನ್ಪೊಲೆ ಈ ಕ್ಲೈಮೇಟ್ಗ್ ದಾಯ್ ಪಂಡ ನಮ್ಮ ಒಂದು ಇಂಚಿನ ನಮಕ್ ಆಲ್ರೆಡಿ ಕ್ಯಾಲ್ಶಿಯಂ ಐರನ್ ಟ್ಯಾಬ್ಲೆಟ್ ಮಾತ ಇಪ್ಪುಂಡತೆ ಅವು ಎಂತೂ ನಮ್ಮ ಬಾಡಿ ಜಾಸ್ತಿ ಹೀಟ್ ಮನ್ಪುಂಡು ಫುಡ್ ಎಲ್ಲ ಹೀಟ್ ದಂಚಿನನೆ ದೆತ್ತೊಂಡ ನಮ್ಮ ಈ ಮೋಷನ್ ಪೋಪನ ಅವು ಪೂರ ಸಮಸ್ಯೆ ಭಯಂಕರ ಆಪುಂಡು ಈ ಕ್ಲೈಮೇಟ್ಗಂತೂ ಜಾಸ್ತಿ ಆಪುಂಡು ಅಂಚಿನ ಸಮಸ್ಯೆ ಮಾತ ಐಕ್ ಬೋಡದು ಒಂತೆ ಫೈಬರ್ ಅಂಶ ಜಾಸ್ತಿ ಇತ್ತು ಅಂಚಿನ ಫುಡ್ ಪೂರ ತೆತ್ತೊಲ್ಲೆ ನೀರು ಜಾಸ್ತಿ ಪರ್ಲೆ ಲಿಕ್ವಿಡ್ ಐಟಮ್ ಜಾಸ್ತಿ ತೆತ್ತೊಲ್ಲೆ ಏನೊಂಜಿ ಸಜೆಷನ್ ದಾಯ ಪಂಡ ಇಂಕ್ ಎಕ್ಸ್ಪೀರಿಯನ್ಸ್ ಆಯಿ ನೀರ್ದಾದು ನಿಕ್ಲೆಗೆ ಪನೊಂದುಲ್ಲೆ ನಮ್ಮ ಈ ಫೀಡ್ ಮನ್ಪ ನಮ್ಮ ನಕಲೆ ಎಂಚ ಪಂಡ ಅಕಲ್ನ ಆರೋಗ್ಯ ಮಾತ್ರ ತೂಪನೆತ್ತು ಬಾಲ್ಯದ ಆರೋಗ್ಯ ಅಕಲ್ನ ಕೈಟೆ ಉಳ್ಳಾಯ್ನತೆ ಅಕ್ಲೆ ಫೀಡ್ ಮನ್ಪುನ ಮೂಲಕನೇ ಉಳ್ಳಾಯ್ನತೆ ಆ ಬಾಲ್ಯದ ಆರೋಗ್ಯ ಐಕ್ ಬೋಡದು ಫೀಡ್ ಮನ್ಪ ನಮ್ಮ ನಕಲೆ ಜಾಸ್ತಿ ಒಂದು ಜಾಗ್ರತೆ ಮಂತ ನೋಡು ಈ ದೊಂಬುಗು ಅಂಚಾವೆ ಬುಕ ಬಾಲೆನ್ ಪೂರ ದುಂಬುಗು ಪೂರ ಪಿದೆ ಇಕ್ಕೊಂಡು ಹೊಡ್ಚಿ ಬುಕ ಈತೆ ಕೆಲದಕ್ಕೆ ಪನ್ಪೇರು ಬಾಲೆನ್ ದೊಂಬುಗು ಹತ್ತೋಡು ಈ ದೊಂಬುಗಂತೂ ನಿಕ್ಲು ಪತ್ತಿಯರ್ನೇ ತೋರ್ಚಿ ಅವು ಬೊಲ್ಪದ ದುಂಬಾಡ್ಲಿಕ್ಕೆ ಬೊಲ್ಪದ ದೊಂಬುಲ ಭಯಂಕರ ಖಾರನೇ ಉಂಡು ಅಂಚೈನೆಟ್ ಅದು ಬೊರ್ಚಿ ಅವು ಮಾತ ಬಾಲೆನ್ ಒಂಚೂರು ಡ್ರೆಸ್ ಮನ್ಪುನಕ ಲಂಚನೆ ಡ್ರೆಸ್ ಇಜ್ಜಂದ ಇತ್ತನೆಲ್ಲ ತೊಂದರೆ ಇಜ್ಜಿ ಬೊಕ್ಕ ಇಂಚಿನಂಡ ಲೈಟ್ ತೆಲುಗು ಬಟ್ಟೆ ಪೂರ ಕುಂಟು ಮಾತ ಯೂಸ್ ಅನ್ಪುಲೆ ಬಾಲೆಗ್ ದಿಂಜ ಹಾರ್ಡ್ ಟೈಪದ ಪೂರ ಬೊರ್ಚಿ ದಪ್ಪದ ಪೂರ ಬೊರ್ಚಿ ಅಂಚೆ ತಿಂಕ್ಲಿ ಇಲ್ಲಡೆಗ್ ರೀಚ್ ಆಯ ಇತ್ತೆ ಈ ಕ್ಲೈಮೇಟ್ಗಂತೂ ಓಡಗಿಲ್ಲ ಪೋಪನ ಬೊಡ್ಚಿಂಡೆ ತೋಜುಂಡು ಅಂಡ್ ಅಗತ್ಯದ ಅಡಿಗೆ ನಮಕ್ ಪೋಡಾದು ಬರ್ಪುಂಡು ಅತ್ತೆ ಅಂಚ ಪೂರ ನಗ ಒಂಚೂರು ಸೇಫ್ಟಿ ತೂವೊಂದು ಪೋನಾಂಡ್ ಬಾಲೆಗೆ ಮಾತ ಒಂಚೂರು ಒಂದು ವೆದೊಂಬು ತಾಗಂದ ಅಂಚ ಪೂರ ತೂವೊಂದಾಂಡ್ ಅಂಚ ಯಾವುಲ ವಯಸ್ಕರ್ನಾಗ ಹಾಲು ಗೊಬ್ಬೊಂದುಲ್ಲ ಬಾಲೆ ಅಂಚ ಎಂಕ್ಲೆ ಪೋದು ಬತ್ತ ಈತ ಎಂಕ್ಲೆ ಇಲ್ಲಡೆಗೆ ರೀಚ್ ಆಯ ಅಂದು ಶಾಮಿಯಾನ ಮಾತ ದೆಪ್ಪೋಡಾತೆ ನನ್ನ ಅವೇ ಪಂಡತೆ ಎಂದು ಫಂಕ್ಷನ್ ಮನದಾನಿ ಹಂಚಾಯ್ನೇಟ್ ಹಂಚ ಹಂಗೀತು ಈತ ವಿಡಿಯೋ ನನ್ನ ನೆಕ್ಸ್ಟ್ ವಿಡಿಯೋಡ ತಿಕ್ಕುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ನಾನು ಆತ ಇಂಚನೆ ಎನ್ನ ವಿಡಿಯೋ ತೋದು ಸಪೋರ್ಟ್ ಮಂತೊಂದಿಪ್ಪುಲೆ.